4 ಜನ ಜೋಕುಲು ಪೆನ್ನಾಟ ಒಬ್ಬೊಂದು ಪೇರು ಐಟ್ ಒಂಜಿ ಪೆನ್ನು ಪ್ರತಿ ಸರಿಲ ತಿರ್ತು ಬುರುಂದೇ ಉಪ್ಪುಂಡು ದಾಯಗ ಬಂಡ ಅವು ಹಗುರದ ಪೆನ್ನಾದಿತ್ತುಂಡು. ಪ್ರತಿ ಸರಿಲ ಆ ಪೆನ್ನು ತಿರ್ತು ಬುರ್ದು ಆಯೆ ಸೋಪುನಿನ ತೂದು ಆ ಹುಡುಗಗ್ ಬೇಜಾರಾದು ಆ ಪೆನ್ನನ್ ದಕ್ಕದು ಬುಡ್ಪೆ. ದಕ್ಕದು ಇತ್ತಿನ ಪೆನ್ನನು ಒರಿ ಕವಿ ಪೆಜ್ಜಿದು ಪತೊಂದು ಪೋಪೆ. ಆ ಪೆನ್ನು ಗೇಮುಡು ಸೋತುದಿತ್ತುಂಡಲ ತನ್ನ ಬರಹಾಡು ಸೋಪುಚಿ. ಕಾದಂಬರಿ, ಕವಿತೆ, ಕತೆ ಅನೇಕ ಬರಹಳೆಡು ಬರೆದು ಪುದರು ಪೋಪುಂಡು ಆ ಪೆನ್ನು. ತನ್ನ ಜೀವಮಾನ ಪುರ ಬರಹಡೆ ಮುರ್ಕುದು ತನ್ನ ಬರವಣಿಗೆದ ಮುಖಾಂತರ ಮಾತೆರೆಗ್ಲ ಎತ್ತುಂಡು ಆ ಪೆನ್ನು. ತುಳೆ ಎನ್ನ ಅಣ್ಣಾಕನಕುಲೆ ನಮ್ಮ ಜೋಕುಲೆನು ತಾಂಕುನ ರೀತಿನು ತೋಜಿಪಾಂಡು ಈ ಕತೆ. ಆ ಪೆನ್ನು ನಮ್ಮ ಜೋಕುಲು ಗೊಬ್ಬುನಕಲು ನಮ ಜೋಕುಲಿಗೆ ಇತ್ತಿನ ಆಸಕ್ತಿನ ದೆಂಗಾದು ನಮ್ಮ ಅಪ್ಪೆ ಅಮ್ಮನ ಆಸೆಲೆನು ಅಕುಲೆಡ ದಿಂಜಾಂಡ ಆಪುನು ಈತೆ. ಅಪ್ಪೆ ಅಮ್ಮನ ಆಸೆ ಎನ್ನಮಗೆ ಡಾಕ್ಟರ್ ಆವಡು, ಇಂಜಿನಿಯರ್ ಆವಡು, IAS IPS ಮಾಲ್ಪೋಡು, ಪೊಲೀಸ್ ಆವಡು ಬಂದು ಜೋಕುಲಿಗೆ ಪೋಡಿಪಾದು ಕಲ್ಪಾವನು ಅಂದೇನೆ. ಅಕೇರಿಗೆ ಅಕುಲು ಫೈಲ್ ಆಯರ್ಡ ಇಲ್ಲಾರ್ದೆ ಪಿದೆ ಪಾಡುವ ಅಂಡ ಅಕುಲಿಗಿತ್ತಿನ ಆಸಕ್ತಿನ ಕೇನುಜ. ಅಕುಲು ಫೈಲ್ ಆಯರ ಕಾರಣ ಅಕುಲಿಗೆ ಇಂಟ್ರೆಸ್ಟ್ ಇಜ್ಜಿ ಬದಲಾದ ಅಕುಲಿಗಿತ್ತಿನ ಆಸಕ್ತಿಡು ಅಕುಲು ಕಲ್ಪಾಡು. ಆ ಪೆನ್ನುಲಕ ಅಕುಲಿಗೆ ಒಯ್ಟ್ ಇಂಟ್ರೆಸ್ಟ್ ಉಂಡು ಪಂದು ಅಕುಲಿಗೆ ಗೊತ್ತುಂಡು ಅವಿಟೇ ದುಂಬು ಪಾವಾಡು. 4 ಜನಕ್ಕೆ ಎಡ್ಡೆ ಆಪುನ ಎಡ್ಡೆ ಮಲ್ಪುನ ಪ್ರಜೆ ಆದು ಅಕುಲು ಬದುಕಡು. ಅಂಚಾಂಡನೆ ಅಕುಲು ನಮ್ಮ ಜೋಕುಲು ಸೊಲ್ಮೆಲು.